ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಖ್ಯಾಂಶಗಳು. ಕುತ್ತಿತ್ತೂರು ಎಂಆರ್ಪಿಎಲ್ ಟೌನ್ಶಿಪ್ ಉಜ್ವಲ ಯೋಜನೆ ಈ ಶ್ರಮ ಕಾರ್ಡ್ ಪಟ್ಟಣ ಕಾರ್ಯಕ್ರಮ ಫೈಬರ್ ಸಿಲಿಂಡರ್ ಒದಗಾಯರ ಚಿಂತನೆ ಕೇಂದ್ರದ ಪೆಟ್ರೋಲಿಯಂ ಬೊಕ್ಕ ನೈಸರ್ಗಿಕ ಅನಿಲ ಖಾತೆ ರಾಜ್ಯ ಮಂತ್ರಿ ರಾಮೇಶ್ವರ ತೆಲಿ. ಸುರತ್ಕಲ್ ಟೋಲ್ ಗೇಟ್ ದೆಪ್ಪಾಯರ ಕೇರಿದ ಕಾರ್ಯಾಚರಣೆಗೆ ನಿರ್ಧಾರ. ಮುಲ್ಕಿ ತಾಲೂಕು ಮಟ್ಟದ ಸಮಾನ ಮನಸ್ಸದ ಸಂಘಟನೆಯ ಸಭೆ. ತಾನು ಗುರುಕಾರ ರಾಯಿ ಬೊಕ್ಕ ತಿಂಗೊಲ್ದ 1ನೇ ತಾರೀಕಿಗೆ ಸಂಬಳ ಪಟ್ಟಿರೆ ಕ್ರಮದ ತಂದುಂಡು ಕುಡ್ಲಡ ಕರಾರ ಸಾನಿ ಸಂಸದ ಗುರುಕಾರಿ ಎಂ ಚಂದ್ರಪ್ಪ. ತಾಟೆ ಬೊಕ್ಕ ಬೊಟ್ಟಿ ಮಾರಿ ಎರುಕಲಿನ ಪೆರ್ಮೆದ ಯಜಮಾನಿರು ಕಂಬಳದ ಸಾಧಕರು ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿ ನನ್ನ ಒಂಜಿ ನೆಂಪು. ವಾರ್ತೆ ವಿವರ. ಅಟ್ಟಿಲ್ ಗ್ಯಾಸ್ ದಿಂಜೇರೆ ಗಳಸಿನ ಲೋಹದ ಸಿಲಿಂಡರ್ಲು ಭಾರಿ ದಿನ ಇತ್ತದು. ಈ ಸಮಸ್ಯೆ ದಾಂತಿನಂಚ ಮಲ್ಪೆರೆ ಫೈಬರ್ಡ್ ತಯಾರು ಮಲ್ತಿನ ಸಿಲಿಂಡರ್ಲಿನ ಪೊಲಬ್ ಮಲ್ತು ಕೊರಿಯರೆ ಕೇಂದ್ರ ಪೆಟ್ರೋಲಿಯಂ ಮಂತ್ರಾಲಯ ಬೊಕ್ಕ ಇಂಡಿಯನ್ ಆಯಿಲ್ ಕಾರ್ಪೊರೇಷನ್ ಚಿಂತನೆ ನಡಪಾದನೆಂದು ಕೇಂದ್ರ ಉದ್ಯೋಗ ಪೆಟ್ರೋಲಿಯಂ ಬೊಕ್ಕ ನೈಸರ್ಗಿಕ ಅನಿಲ ಖಾತೆದ ರಾಜ್ಯ ಮಂತ್ರಿ ರಾಮೇಶ್ವರ ತೆಲಿ ಪಂತೇರು. ಅಟ್ಟಿಲ್ ಗ್ಯಾಸ್ ದಿಂಜೇರೆ ಗಳಸಿನ ಲೋಹದ ಸಿಲಿಂಡರ್ಲು ಭಾರಿ ದಿನ ಇತ್ತದು. ಈ ಸಮಸ್ಯೆ ದಾಂತಿನಂಚ ಮಲ್ಪೆರೆ ಫೈಬರ್ಡ್ ತಯಾರು ಮಲ್ತಿನ ಸಿಲಿಂಡರ್ಲಿನ ಪೊಲಬ್ ಮಲ್ತು ಕೊಡಿರೆ ಕೇಂದ್ರ ಪೆಟ್ರೋಲಿಯಂ ಮಂತ್ರಾಲಯ ಬೊಕ್ಕ ಇಂಡಿಯನ್ ಆಯಿಲ್ ಕಾರ್ಪೊರೇಷನ್ ಚಿಂತನೆ ನಡಪಾದನೆಂದು ಕೇಂದ್ರ ಉದ್ಯೋಗ ಪೆಟ್ರೋಲಿಯಂ ಬೊಕ್ಕ ನೈಸರ್ಗಿಕ ಅನಿಲ ಖಾತೆದ ರಾಜ್ಯ ಮಂತ್ರಿ ರಾಮೇಶ್ವರ ತೆಲಿ ಪಂತೇರು. ಅವರು ಕುತ್ತಿತ್ತೂರು ಎಂಆರ್ಪಿಎಲ್ ಟೌನ್ಶಿಪ್ ದ ಎಂಇಆರ್ಸಿ ಸಭಾಂಗಣಡು ಐತರ ಫಲದೆತ್ತು ನಕ್ಲಿಗೆ ಉಜ್ವಲ ಯೋಜನೆ 2.0 ಬೊಕ್ಕ ಈ ಶ್ರಮ್ ಕಾರ್ಡ್ ಪಟ್ಟಣ ಬೊಕ್ಕ ಬೆಂಗಳೂರು ದೇವನಕುಂಟೆಡು 304 ಕೋಟಿ ರೂಪಾಯಿ ಖರ್ಚದ ಎಂಆರ್ಪಿಎಲ್ ಮಾರ್ಕೆಟಿಂಗ್ ಟರ್ಮಿನಲ್ಗೆ ಡಿಜಿಟಲ್ ಶಿಲಾನ್ಯಾಸ ನಡಪಾದು ಪಾತಿರೀರು. ಪ್ರಧಾನಮಂತ್ರಿ ಉಜ್ವಲ ಯೋಜನೆದಡಿಟ್ಟು ಅಟಿಲ್ ಗ್ಯಾಸ್ ಸಿಲಿಂಡರ್ ಪಟ್ಟದಿತ್ತದು ಪೊಂಜಲಿಗೆ ಕರ್ಬದ ಸಿಲಿಂಡರ್ ತುಂಬಿರ ಕಷ್ಟ ಆವೊಂದುಂಡು ಪನ್ಪುನ ದೂರದ ಮಿತ್ತು ಸಚಿವಾಲಯ ಪ್ರಧಾನಿಗೂ ಓಲೆ ಬರೆದಿತ್ತುಂಡು. ಅಂಚದು ಫೈಬರ್ ಸಿಲಿಂಡರ್ ಒದಗಾಯರ ಚಿಂತನೆ ನಡಪಾದುಂಡು. ಗ್ಯಾಸ್ ಕಂಪನಿಲೆಡ ಪಾತ್ರಕತೆ ನಡಪಾದುಂಡು. ಫೈಬರ್ ಸಿಲಿಂಡರ್ ಕಮ್ಮಿ ತೂಕದವಾದಿತ್ತದು ಪೊಂಜಲಿಗೆ ಅನುಕೂಲ ಆದುಪ್ಪುನೊಂದು ರಾಮೇಶ್ವರ ತೆಲಿ ಪಂಡೇರು. ದೇಶಡು 38 ಕೋಟಿ ಜನಕ್ಕೂ ಈ ಶ್ರಮ್ ಕಾರ್ಡ್ ಪಟ್ಟಣ ನಿಘಂಟುಂಡು. इडेमुट्ट 28 कोटी कार्ड पट्टदिन मंत्री बंडेरे. बेंगलोर एवं उनके आसपास के क्षेत्र की जनता को पेट्रोलियम उत्पादों की आपूर्ति आसानी हो सकेगी. एमआरपीएल देश की महत्वपूर्ण रिफाइनरी में से एक है. श्री नरेंद्र मोदी जी के मार्गदर्शन में सारा देश आज विकास से नए शिखर छू रहा है. मुझे ये बताते हुए खुशी हो रही है कि लगभग 8 करोड़ परिवारों को एलपीजी कनेक्शन प्रदान करने के अपने लक्ष्यों को समय से पहले प्राप्त करने के बाद 1 करोड़ अतिरिक्त कनेक्शन देने के लक्ष्य को भी प्रधानमंत्री उजाला योजना 2.0 में सफलतापूर्वक समय से पहले प्राप्त किया गया है. ಲೇಸಡ್ 20 ಜನ ಪೊಂಜಲಿಗೆ ಅಟ್ಟಿಲ್ ಗ್ಯಾಸ್ ಸಂಪರ್ಕ ಬೊಕ್ಕ 11 ಜನಕ್ಕೆ ಈ ಶ್ರಮ ಕಾರ್ಡ್ ಪಟ್ಟಣ ಕುಡ್ಲ ವಿಶೇಷ ಪಣ ವಲಯಡು ಅಗ್ನಿ ದುರಂತ ನಡಪನಗ ಜೀವದ ಆಸೆ ಬುಡ್ದು ಸೂತೆಕ್ಕವನ ಕಾರ್ಯಾಚರಣೆ ನಡಪಾಯಿನ ಬೇಲೆದಾರಿಗೆ ಬೊಕ್ಕ 4ನೇ ONGC ಪ್ಯಾರಾ ಗೇಮ್ಸ್ 7 ಪದಕ ಪಡೆಯಿನ ಗೊಬ್ಬುದ ಬಿರ್ಸಿರಿಗೆ ಮಂತ್ರಿ ಸಮ್ಮಾನದ ಮರ್ಯಾದೆ ಮಲ್ತೀರು. ಇಂಡಿಯನ್ ಆಯಿಲ್ ಕಾರ್ಪೊರೇಷನ್ ಕಾರ್ಯನಿರ್ವಾಹಕ ನಿರ್ದೇಶಕರು ಗುರುಪ್ರಸಾದ್, ಮುಖ್ಯ ಪ್ರಧಾನ ವ್ಯವಸ್ಥಾಪಕರು ನರೇಶ್ ಗೇರಾ, ಕೇಂದ್ರ ಕಾರ್ಮಿಕ ಇಲಾಖೆ ಸಹಾಯಕ ಕಮಿಷನರ್ ಶ್ರೀನಿವಾಸ ಶೆಟ್ಟಿ, ಎಂಆರ್ಪಿಎಲ್ ವ್ಯವಸ್ಥಾಪಕ ನಿರ್ದೇಶಕರು ಎಂ ವೆಂಕಟೇಶ್, ಕಾರ್ಯನಿರ್ವಾಹಕ ನಿರ್ದೇಶಕರು BHV ಪ್ರಸಾದ್, ಶ್ಯಾಮ್ ಪ್ರಸಾದ್ ಕಾಮತ್, ನಿರ್ದೇಶಕರು ಸಂಜಯ್ ಶರ್ಮಾ ಪಾಲ್ಗೊಂಡಿರು. ಸೌಜನ್ಯ ಹೆಗ್ಡೆ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರ್. ಲಾರಿ ಬೊಕ್ಕ ಬೈಕ್ ಗುದ್ದು ಬೈಕ್ ಬುಡಂದಿತ್ತಿನಾರು ಕಟಪಾಡಿ ಸರ್ಕಾರಿ ಗುಡ್ಡದ ಮೊಹಮ್ಮದ್ ರಫೀಕ್ ಬಾವ ಪನ್ಪನಾರು ಜಾಗಿಡೆ ಜೀವ ಬುಡ್ನ ಬೇಜಾರದ ಸಂಗತಿ. ಉಡುಪಿ ಜಿಲ್ಲೆದ ಕಟಪಾಡಿ ಕೈತಲದ ಉದ್ಯಾವರ ರಾಷ್ಟ್ರೀಯ ರಾಜಮಾರ್ಗ ಅಜ್ಪತ್ತಾಜಿಟ್ಟು ನಡೆತದಂಡು. ಲಾರಿ ಬೊಕ್ಕ ಬೈಕ್ ಗುದ್ದುದು ಬೈಕ್ ಬುಡಂದಿತ್ತಿನಾರು ಜಾಗಿಡೆ ಜೀವ ಬುಡ್ನ ಬೇಜಾರದ ಸಂಗತಿ. ಉಡುಪಿ ಜಿಲ್ಲೆದ ಕಟಪಾಡಿ ಕೈತಲದ ಉದ್ಯಾವರದ ರಾಷ್ಟ್ರೀಯ ರಾಜಮಾರ್ಗ ಅಜ್ಪತ್ತಾಜಿಟ್ಟು ನಡೆತದಂಡು. ಕಟಪಾಡಿ ಸರ್ಕಾರಿ ಗುಡ್ಡೆ ಭಾಗದ ಪೂತ ಬೇರದಾರು 43 ವರ್ಷ ಪ್ರಾಯದ ಮೊಹಮ್ಮದ್ ರಫೀಕ್ ಬಾವ ಗಾಡಿ ಗುದ್ದುದು ತೀರ್ನಾರನ್ನು ತೆರೆದು ಬೈದಿಂಡು. ಕಟಪಾಡಿ ಪಿದೈದ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದೇರು. ಉಡುಪಿ ಜಿಲ್ಲೆದ ಮಲ್ಪೆ ಮೀನುಗಾರಿಕಾ ಬಂದರದ ಪಡ್ಡೈ ದಿಕ್ಕದ ಜಿಟ್ಟಿ ಕೈತಲು ಉಂತಾದಿತ್ತನ ಯಂತ್ರ ಓಡುಡ್ದು ಕಾರ್ಜಾರ್ದ ನೀರಿಗೂ ಬೂರ್ದು ಕೆಸರಡು ತಾರ್ನ ಮೀನುಗಾರೆ ಒಡಿಶಾ ಮೂಲದ ಪ್ರಜ್ವಲ್ ಪನ್ಪನಾರಿನ ಮುರ್ಕುನ ತಜ್ಞರು ಈಶ್ವರ್ ಮಲ್ಪೆ ಬಚಾವ್ ಮಲ್ತದೇರು.
ಉಡುಪಿ ಜಿಲ್ಲೆದ ಮಲ್ಪೆ ಮೀನುಗಾರಿಕಾ ಬಂದರ್ದ ಪಡ್ಡೆ ದಿಕ್ಕದ ಜೆಟ್ಟಿ ಕೈತಲು ಉಂತಾದಿತ್ತನ ಯಂತ್ರ ಉಡುದು ಕಾರು ಜಾರ್ದ ನೀರಿಗೆ ಬೂರ್ನ ಮೀನುಗಾರೆ ಒಡಿಶಾ ಮೂಲದ ಪ್ರಜ್ವಲ್ ಪನ್ಪ್ನಾರಿನ ಮುರ್ಕುನ ತಜ್ಞರು ಈಶ್ವರ್ ಮಲ್ಪೆ ಬಚಾವ್ ಮಲ್ತಿರು ಗುಂಡಿ ಕಡಲ ಯಂತ್ರ ಓಡುಡು ಮೀನುಗಾರಿಕೆ ಕೆಲಸ ಮಲ್ತಿನ ಪ್ರಜ್ವಲ್ ಸೋಮವಾರ ಬಯ್ಯಗ ಒಂಜಿ ಓಡೋಡು ನನಂಜಿ ಓಡುಗು ನಡತೊಂದು ಪೋನಾಗ ಕಾರು ಜಾರ್ದ ನೀರಿಗೆ ಬುಡ್ದಿರು ಮೀನುಗಾರಿಕೆದ ದಕ್ಕಿಡು ಕೆಸರು ದಿಂಜಿದುಂಡು ಪ್ರಜ್ವಲ್ನ ಅರ್ಧ ಶರೀರ ಕೆಸರಡು ತಾರ್ದು ಪೂತುಂಡು ಓಡುಡು ನೇಲ್ಪಾದನ ಗಾಡಿದ ಚಕ್ರನು ಗಟ್ಟಿ ಪತ್ತದು ಬಚಾವ್ ಮಲ್ಪೆರ ಬೊಬ್ಬೆ ಪಾಡ್ನಾಗ ಕೈತಲಿ ಇತ್ತನ ಈಶ್ವರ ಮಲ್ಪೆ ಪಾರ್ ಬತ್ತದು ಬಲ್ಲು ಪಾಡ್ದು ಅರೆನ ಮಿತ್ತು ಹೋಯ್ತದು ಬಚಾವ್ ಮಲ್ತದೇರು. ರಾತ್ರಿದ ಪುರ್ತು ಒಟ್ರಾಸಿ நடந்தித்தின ಅಕ್ರಮ ಪೊಯ್ಯ ಸಾಗಾವಣಿಗೆ ಎದುರು ಪಾತೆರೇರ ಪೋಯಿನ ಓರಿನ ಸ್ಕೂಟರ್ಗೆ ಪೊಯ್ಯ ಸಾಗಾವನ ಟಿಪ್ಪರ್ ಗುದ್ದುನ ಸಂಗತಿ ಸೋಮವಾರ ರಾತ್ರಿ ಸೋಮೇಶ್ವರ ಉಚ್ಚಿಲ ಗೇಟ್ நடந்தது. ಸ್ಕೂಟರ್ ಅಡಿತ್ತಿನ ಕಿಶೋರ್ ಪನ್ಪ್ನಾರಿಗೆ ಜೋರ್ದ ಪೆಟ್ಟಾತನು. ರಾತ್ರಿದ ಪುರ್ತು ಒಟ್ರಾಸಿ நடந்தித்தின ಅಕ್ರಮ ಪೊಯ್ಯ ಸಾಗಾವಣಿಗೆ ಎದುರು ಪಾತೆರೇರ ಪೋಯಿನ ಓರಿನ ಸ್ಕೂಟರ್ಗೆ ಪೊಯ್ಯ ಸಾಗಾವನ ಟಿಪ್ಪರ್ ಗುದ್ದುನ ಸಂಗತಿ ಸೋಮವಾರ ರಾತ್ರಿ ಸೋಮೇಶ್ವರ ಉಚ್ಚಿಲ ಗೇಟ್ நடந்தது. ಸ್ಕೂಟರ್ ಅಡಿತ್ತಿನರಿಗೆ ಜೋರ್ದ ಪೆಟ್ಟಾತನು. ಅರಿನ 52 ವರ್ಷದ ಕಿಶೋರ್ ಪಂಡದ ಗುರ್ತು ಮಂತದಂಡು ಒಂದೆರಡು ಏವ್ರ ತಾಣ ಸಾರ್ವಜನಿಕರು ಜಾಗೆಗೆ ಬತ್ತಿನ ಪೊಲೀಸರನ್ನ ಮಿತ್ತಿಲ ಎದುರುಂತದೇರು. ರಾತ್ರಿ ಹಿಡಿದು ಕಾಂಡೆ ಮುಟ್ಟಲ ಅಕ್ರಮ ಪೊಯ್ಯ ಸಾಗವೇರು ಪೊಲೀಸರಿಗೆ ಮಾಹಿತಿ ಕೋರುಂದೇ ಎತ್ತನಲ ಒವ್ವೇ ಕ್ರಮ ಅದೆತೊಂದುಜೇರು. ಪ್ರಶ್ನೆ ಮಲ್ತನಕನ ಮಿತ್ತು ಪೊಯ್ಯ ದಂಧೆದಾಕಲು ಪೆಟ್ಟು ಪಾಡ್ಯರ ತೂವೊಂದುಲ್ಲಿருந்து ಜನಗಳು ಏವ್ರತೋ ಜಾದಿರು. ಕಂಬುಲ ಕ್ಷೇತ್ರದ ಸಾಧಕರು ಎರುಕ್ಲಿನ ಯಜಮಾನಿರು ಸಜ್ಜನ ವ್ಯಕ್ತಿತ್ವದ ಬೆದ್ರ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿ ಪ್ರಾಯ ದಂಗದಿತ್ತದು ಸೋಮವಾರ ರಾತ್ರಿ ತಿಳಿಯಿರು. ಅರೆ 82 ವರ್ಷ ಪ್ರಾಯ ಆದಿತ್ತಂಡು ಅರನ ಕಂಬಳದ ಇರುಕುಲು ತಾಟೆ ಬೊಕ್ಕ ಬೊಟ್ಟಿಮಾರ್ ನಾಯರು ಮಲ್ಲ ಬೊಕ್ಕ ಎಲ್ಲಿ ಎಗ್ಗೆಡು ದಾಖಲೆ ಮಲ್ತದು ಭಾರಿ ಅಭಿಮಾನಿಗಳನ್ನು ಹೊಂದಿದ್ದ. ಕಂಬುಲ ಕ್ಷೇತ್ರದ ಸಾಧಕರು ಎರುಕ್ಲಿನ ಯಜಮಾನಿರು ಸಜ್ಜನ ವ್ಯಕ್ತಿತ್ವದ ಬಿದ್ರ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿ ಪ್ರಾಯ ದಂಗದಿತ್ತದು ಸೋಮವಾರ ರಾತ್ರಿ ತಿಳಿಯಿರು. ಅರೆಗೆ 82 ವರ್ಷ ಪ್ರಾಯ ಆದಿತ್ತನು. ಬುಳಿಚಿಲ್ ಪರ ಬೆನ್ನಿದಾರಾದಿತ್ತನ ಬಾಡ ಪೂಜಾರಿ 23 ವರ್ಷಲಿಡಿದು ಕಂಬುಲ ಕ್ಷೇತ್ರೊಡಿತ್ತೊಂದು ಎರುಕ್ಲೆನು ಎಡೇನ ಸಾಂಕದು ಇನಾಮಲಿನ ಗೆಂದಿನಾರಾದಿತ್ತರು. ಅರನ ಕಂಬಳದ ಎರುಕುಲು ತಾಟೆ ಬೊಕ್ಕ ಬುಟ್ಟಿಮಾರ್ ನಾಯರ್ ಮಲ್ಲ ಬೊಕ್ಕ ಎಲ್ಲಿ ಎಗ್ಗಿಡು ದಾಖಲೆ ಮಲ್ತದು ಇನಾಮಲಿನ ಪಡೆತನ ಮಾತ್ರ ಕಂಬಳ ಕ್ಷೇತ್ರಡು ಭಾರಿ ಅಭಿಮಾನಿಗಳನ್ನು ಹೊಂದಿತ್ತ. ಕಂಬಳದ ಹುಸೇನ್ ಬೋಲ್ಟೊಂದಿ ಪುದರ್ ಪಡೆತನ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡಿರು ಕಂಬಳ ಕ್ಷೇತ್ರಡು ಪಾಣಿಲ ಬಾಡ ಪೂಜಾರ್ಲಿನ ಯಜಮಾನಿಕೆಡು ವಿಶ್ವ ದಾಖಲೆ ಮಲ್ತದಿತ್ತರು. ಕಂಬಳ ಕ್ಷೇತ್ರದ ಸಾಧನೆಗೆ ಭಾರಿ ನಾಮಲಿನ ಅರನ ಎರುಕುಲು ಗೆಂದಿತ್ತ. ಪ್ರಾಯ ದಂಗದಿತ್ತಂಡಲ ಬದುಕದ ಅಕೇರಿ ಮುಟ್ಟಲ ಕಂಬಳಡು ಭಾರಿ ಉಮೇದಿರು ಪಾಲ್ದೆ ತೊಂದಿತ್ತಲಾರು ಬಾಡ ಪೂಜಾರಿ. ಕಂಬಳಡು ಸೋಲು ಗೇಲನು ಸಮ ಸಮ ಮನಸ್ಸು ದೆತೊನ್ನ ಮಿತ್ತ ಮಟ್ಟದ ವ್ಯಕ್ತಿತ್ವ ಆರೆನವಾದಿತ್ತಂಡು. ಮಾತೆರ್ನಲ ಒಟ್ಟುಗು ಆತ್ಮೀಯವಾದ ಇತ್ತನ ಪಾಣಿಲ ಬಾಡ ಪೂಜಾರಿ ಕರಿದು ಪೋಯಿನವು ಕಂಬುಲ ಅಭಿಮಾನಿಲೆಗ್ ಭಾರಿ ಬೇಜಾರು ಉಂಡು ಮಲ್ತದಂಡು. ಉಡುಪಿ ಜಿಲ್ಲೆದ ಕಾರಳ ತಾಲೂಕು ಕೈಯಾರ್ಲದ ಶ್ರೀ ಮಹಾಕಾಳಿ ದೇವಸ್ಥಾನದ ಕೈತಲ್ದ ನಾಗಬನಟು ಪಿರಾಕ್ದ ನಾಗಭೈರವನ ಶಿಲೆಕಲ್ಲು ತೋಜಿದು ಬೈದಿದೆ. ಈ ಬಗೆಟ್ ಶಿರುವದ MSRS ಕಾಲೇಜ್ ಇತಿಹಾಸ ಬೊಕ್ಕ ಪುರಾತತ್ವಶಾಸ್ತ್ರ ವಿಭಾಗದ ಜೊತೆ ಪ್ರಾಧ್ಯಾಪಕರು ಪ್ರೊಫೆಸರ್ ಟಿ ಮುರುಗೇಶಿ ಮಾಹಿತಿ ಕೊಡ್ತಾರೆ. ಉಡುಪಿ ಜಿಲ್ಲೆದ ಕಾರ್ಲ ತಾಲೂಕು ಕೈಯಾರ್ಲದ ಶ್ರೀ ಮಹಾಕಾಳಿ ದೇವಸ್ಥಾನದ ಕೈತಲ್ದ ನಾಗಬನಟು ಪಿರಾಕ್ದ ನಾಗಭೈರವನ ಶಿಲೆಕಲ್ಲು ತೋಜಿದು ಬೈದಿದೆ. ಈ ಬಗೆಟ್ ಶಿರುವದ MSRS ಕಾಲೇಜ್ ಇತಿಹಾಸ ಬೊಕ್ಕ ಪುರಾತತ್ವಶಾಸ್ತ್ರ ವಿಭಾಗದ ಜೊತೆ ಪ್ರಾಧ್ಯಾಪಕರು
ಪ್ರೊಫೆಸರ್ ಟಿ ಮುರುಗೇಶಿ ತಿರುಪಾದಿರು. ಆಯತಾಕಾರದ ಬಳಪ ಶಿಲೆಕಲ್ಲದ ತೀರ್ಥಮೀಟ್ ಕಾಲ ಮಂಡಲದ 4 ಇರೆ ಗಂಟಲು ಉಪ್ಪುನ ಒಂಜಿ ನಾಗರಾಜನ ಮೂರ್ತಿ ತಯಾರು ಮಲ್ತದೈತದು. ನಾಗನ ಜಿಡಿತ ಮಿತ್ತು 4 ಕೈತ ನಾಗಭೈರವನ ಮೂರ್ತಿ ಉಂತುನಂಚ ತಯಾರು ಮಲ್ತದಂಡು. ಪಿರವುದ ರಡ್ಡು ಕೈಟ್ ರಡ್ಡು ಜಿಡದೇರ್ತನ ನಾಗೇರಿನ 11 ನಾಗ ಕನ್ನಿಕೇರ್ನ ಮೂರ್ತಿಲುಂಡು. ನಾಗಭೈರವನ ತರೆತ ಮಿತ್ತು 5 ಜಿಡತ ನಾಗತತ್ರ ಉಂಡು. ಜನಿವಾರ ಬೊಕ ಸೊಂಟದ ತೀರ್ಥ ಅರೆ ಮುಂಡುದ ಅಲಂಕಾರ ಉಂಡು ಮುರುಗೇಶಿ ತಿರುಪಾದಿರು. ಶುದ್ಧ ಜನಪದ ರೀತಿಯಲ್ಲಿ ತಯಾರಾಯಿನ ಈ ಶಿಲೆಕಲ್ಲು 14-15 ಶತಮಾನದ ಜೈನ ನಾಗನ ಕಲ್ಲಾದುಂಡು. ಈ ಕಲ್ಲದ ಬಗೆಟ್ ಅಧ್ಯಯನ ಮಲ್ಪೆರೆ ದೇವಸ್ಥಾನದ ಪೂಜೆ ಮಲ್ಪನ ಕಿರಣ್ ಚೌಟ, ಆಡಳಿತಾಧಿಕಾರಿ ಚಂದ್ರಹಾಸ ಚೌಟ, ಬರವು ಕಲ್ಪನ ಶ್ರೇಯಸ್, ಕಾರ್ತಿಕ್, ಗೌತಮ್, ದಿಶಾಂತ್ ಸಾಕಾರ ಕೊಡ್ತಿருந்து ಪ್ರೊಫೆಸರ್ ಮುರುಗೇಶಿ ಪಂತೇರು. ಟೋಲ್ಗೇಟ್ ವಿರೋಧಿ ಹೋರಾಟ ಸಮಿತಿ ನಡಪವಂದುಪ್ಪನ ಅಕ್ರಮ ಸುರತ್ಕಲ್ ಟೋಲ್ ದೆಪ್ಪವನ ಕಾರ್ಯಾಚರಣೆದ ಅಕೇರಿದ ಹಂತದ ಪೊರಂಬಾಟ ಬಗೆಟ್ ಮುಲ್ಕಿ ತಾಲೂಕು ಮಟ್ಟದ ಸಮಾನ ಮನಸ್ಸದ ಸಂಘಟನೆಯ ಸಜ್ಜಿ ಮಲ್ತೊನ್ನ ಸಭೆ ಸೋಮವಾರ ಮುಲ್ಕಿಡ್ ನಡೆತಂಡು. ಟೋಲ್ಗೇಟ್ ವಿರೋಧಿ ಹೋರಾಟ ಸಮಿತಿ ನಡಪವಂದುಪ್ಪನ ಅಕ್ರಮ ಸುರತ್ಕಲ್ ಟೋಲ್ ದೆಪ್ಪವನ ಕಾರ್ಯಾಚರಣೆದ ಅಕೇರಿದ ಹಂತದ ಪೊರಂಬಾಟ ಬಗೆಟ್ ಮುಲ್ಕಿ ತಾಲೂಕು ಮಟ್ಟದ ಸಮಾನ ಮನಸ್ಸದ ಸಂಘಟನೆಯ ಸಜ್ಜಿ ಮಲ್ತೊನ್ನ ಸಭೆ ಸೋಮವಾರ ಮುಲ್ಕಿಡ್ ನಡೆತಂಡು. ರಾಜ್ಯದ ದುಂಬುದ ಮಂತ್ರಿ ಅಭಯ್ ಚಂದ್ರ ಜೈನ್ ಗುರ್ಕಾರ್ಮೆ ವಹಿಸಿದ ಪಾತಿರ್ದು ಬಜೆ ಆಜಿ ತಿಂಗೊಳಗು ಶುರುವಾತಿನ ಸುರತ್ಕಲ್ ಟೋಲ್ ಗೇಟ್ ಸಂಘಟನೆದ ಪೊರಂಬಾಟ ಬೊಕ್ಕ ಸಾರ್ವಜನಿಕರನ ಜೋರದ ವಿರೋಧ ಇತ್ತಿನಲ ಬೇತೆ ಬೇತೆ ಕಾರಣ ಕೊಡ್ದು ಅಕ್ರಮವಾದ 7 ವರ್ಷ ಮುಗಿತದಿಲ್ಲ. ಸರ್ಕಾರಗೂ ಮಾನ ಮರ್ಯಾದೆ ಇತ್ತಿನ ಅಕ್ರಮ ಟೋಲ್ ಗೇಟ್ ಮುಚ್ಚಾದ ಜನಕ್ಲೆಗೆ ನ್ಯಾಯ ಕೊರಡಂದು ಸರ್ಕಾರಗೂ ಸವಾಲು ಪಾಡಿಯರು. ಈಗ ಏನೆಲ್ಲ ಭಾಷಣಗಳನ್ನು ಬಿಗಿತಾರೆ ಅವರೇ ಹಿಂದೆ ಕೊಟ್ಟಂತ ಸ್ಟೇಟ್ಮೆಂಟ್ ಇದು ಅಗತ್ಯ ಇಲ್ಲ, ಸುರತ್ಕಲ್ ಯಾಕೆ ಟೋಲ್ ಮಾಡ್ತಾರೆ ಈಗ ಕೂಡ ಹೇಳಿದ್ದಾರೆ. ಕೆಲವು ಸಲ ಏನು ಅಸಂಬದ್ಧವಾಗಿ ಮಾತಾಡ್ತಾರೆ. ಈ ಟೋಲ್ ಆದದ್ದು ಆಸ್ಕರ್ ಫರ್ನಾಂಡಿಸ್, ಈ ರೋಡ್ ಆಸ್ಕರ್ ಫರ್ನಾಂಡಿಸ್ ಇಂದ ಆದದ್ದು ಅಂತ ಹೇಳುವುದಿಲ್ಲ. ಅವರ ಬಾಯಿಗೆ ಒಬ್ಬರು ಹಾಕಿದಾರ, ಅವರು ಈ ರಸ್ತೆ ಆಸ್ಕರ್ ಫರ್ನಾಂಡಿಸ್ ಮಾಡಿದ್ದಾರೆ ಅಂತ ಹೇಳುವುದಿಲ್ಲ, ಈ ಟೋಲ್ ಆಸ್ಕರ್ ಫರ್ನಾಂಡಿಸ್ ಮಾಡಿದ್ದಾರೆ ಅಂತ ಹೇಳ್ತಾರೆ. ಆ ಕಾಲದಲ್ಲಿ ಟೋಲ್ ಮುಖಾಂತರವೇ ರಸ್ತೆಗಳ ನಿರ್ಮಾಣ ಆದದ್ದು. ಇವತ್ತಿಗೂ ಕೂಡ ರಸ್ತೆಗಳ ನ್ಯಾಷನಲ್ ಹೈವೇ ಆಗುವುದು ಟೋಲ್ಗಳ ಮುಖಾಂತರ. ನರೇಂದ್ರ ಮೋದಿ ಬಂದ ನಂತರ ಕೂಡ ಈ ನ್ಯಾಷನಲ್ ಹೈವೇಗಳು ಆದದ್ದು ಟೋಲ್ಗಳ ಮುಖಾಂತರ. ಹೋರಾಟ ಸಮಿತಿ ಸಂಚಾಲಕರು ಮುನೀರ್ ಕಾಟಿಪಳ್ಳ ಪಾತಿರ್ದು ಟೋಲ್ ಒಟ್ಟು ಮಲ್ಪನಕ್ಲು ಸರ್ಕಾರಗೂ ಬಜಿ 3 ಲಕ್ಷ ರೂಪಾಯಿ ಮಾತ್ರ ಕಟ್ಟೊಂದುಲ್ಲಿರು. ಪರ್ಬ ಎಡ್ಡೆ ದಿನ ತಪಗ 23 ಲಕ್ಷ ರೂಪಾಯಿ ಮುಟ್ಟ ಸುಂಕ ವಸೂಲು ಆಪಣೊಂದು ಮಾಹಿತಿ ಉಂಡು. ಅಂಚಾದ ಅಕ್ರಮವಾದ ನಡತೊಂದು ಪುರ ಸುರತ್ಕಲ್ ಟೋಲ್ ಗೇಟ್ ಮುಚ್ಚರೆ ಅಡ್ಡಿ ಆವೊಂದುಂಡು ಅಭಯ್ ಚಂದ್ರ ಜೈನ್ ಸರ್ಕಾರದ ಬೊಕ್ಕ ಜನಪ್ರತಿನಿಧಿಲಿನ ಮಿತ್ತು ಸೀದಾ ಆರೋಪ ಮಾಡ್ತೇರು. ಅಕ್ಲೆಗ ಲಾಭದ ವಹಿವಾಟು ಹಿತಾಸಕ್ತಿಯ ಅಕ್ಲೆಗೆ ನರೇಂದ್ರ ಮೋದಿ ನಿತಿನ್ ಗಡ್ಕರಿನ ಮಾಲ ಕೈತಲ್ಲ ಜನ ಮಲ್ಲ ಮಲ್ಲ ಕಾಂಟ್ರಾಕ್ಟರ್ ಆ ಹಿತಾಸಕ್ತಿ ಒಂಜು ಮತ್ತೊಂದು ನನೊಂಜಿ ಟೋಲು ಸಂಗ್ರಹ ದುಡ್ಡು ಅವಳು ಕೂಡ ಗುತ್ತಿಗೆದಾರೆ ಅವ ಅಭಯನ ಕಂಡ ಬಾರಿ ಬಂತೇವೆ ಅದೇ ಅಂಗಡಿ ಯಾರು ಬಂದ್ರೆ ಕೂಪಿದೆ ಒಂಜಿ ಆ ರೀತಿಯ ಹಿತಾಸಕ್ತಿ ದಿನಕ್ಕೆ 13 ಲಕ್ಷ ಸರ್ಕಾರ ಕಟ್ಟೋಡು ಈ ಟೋಲ್ ನನ್ನ 10 ಟೋಲ್ ಬೇರೆ ಬಿಸಿ ರೋಡ್ ರಿವ್ಯೂ ರೋಡ್ 2 ಟೋಲ್ ಸಂಗ್ರಹ ಮಾಡ್ತೋಲ್ಲ 13 ಲಕ್ಷ ಕಟ್ಟಿನಾಗ ಈ ಪರ್ವತ ಸೀಸನ್ ಇತ್ತ ರಜತ ಸೀಸನ್ 22-23 ಲಕ್ಷ ಪ್ರತಿದಿನ ಸಂಗ್ರಹ ಇದು ಮಾಹಿತಿ ಅಪ್ಪ ಈತು ಮಲ್ಲ ದುಡ್ಡು ಕಂತು ಬಹುಶಃ ಈ ಟೋಲ್ ಬಂದು ಮಾಡ್ತಾರೆ ಅಡ್ಡಿ ಆಗ್ತದೆ. ಕೆಪಿಸಿಸಿ ಸದಸ್ಯರು ವಸಂತ್ ಬೆರ್ನಾಡ್, ವಕೀಲರು ದಿನೇಶ್ ಹೆಗ್ಡೆ ಉಳೆಪಾಡಿ, ಮುಲ್ಕಿಬೆದ್ರ ಬ್ಲಾಕ್ ಕಾಂಗ್ರೆಸ್ ಗುರ್ಕಾರ್ಯರು ಮೋಹನ್ ಕೋಟ್ಯನ್, ಬಜಪೆ ಗ್ರಾಮ ಪಂಚಾಯತ್ ದುಂಬದ ಗುರ್ಕಾರ್ಯರು ಸಾಹುಲ್ ಹಮೀದ್, ಟಿಪ್ಪರ್ ಬಕ ಲಾರಿ ದನಿಕ್ಲಿನ ಸಂಘದ ಮೂಸಬ್ಬ ಪಕ್ಷಿಕೆರೆ, ಸಾಮಾಜಿಕ ಪೊರಂಬಾಟಗಾರರು ಲೋಕೇಶ್ ಹೆಜಮಾಡಿ, ಸಂಘ ಸಂಸ್ಥೆಯ ನಾಯಕರು ಸಭೆಟ್ ಬಾಲ್ದೆತುಂದು ನನ್ನ ದುಂಬದ ಪೊರಂಬಾಟಗೂ ಬಿರಿಸಾಯ ತಿರಿಪಾಯರು. ಗೋವಾ ಮುಖ್ಯಮಂತ್ರಿ ಪ್ರಮೋದ್ ಸಾವಂತ್ ಒಡಿಪು ತಿರುಗಾಡದ ಪೊರ್ತುಡು ಒಡಿಪು ಸರ್ಕಾರಿ ಪ್ರವಾಸಿ ಮಂದಿರಡು ಮಾಸದ ವನಸ್ಸು ಮಲ್ತದು ಒಡಿಪು ಶ್ರೀಕೃಷ್ಣ ಮಠಕ್ಕೂ ಭೇಟಿ ಕೊಡ್ದಿತ್ತಿருந்து ಒಡಿಪು ಜಿಲ್ಲಾ ಬ್ಲಾಕ್ ಕಾಂಗ್ರೆಸ್ ಗುರ್ಕಾರ್ಯರು ರಮೇಶ್ ಕಾಂಚನ್ ದೂರ್ದಿರು. ಗೋವಾ ಮುಖ್ಯಮಂತ್ರಿ ಪ್ರಮೋದ್ ಸಾವಂತ್ ಒಡಿಪು ತಿರುಗಾಡದ ಪೊರ್ತು ಮಾಸದ ವನಸ್ಸು ಮಲ್ತದು ಒಡಿಪು ಶ್ರೀಕೃಷ್ಣ ಮಠಕ್ಕೂ ಭೇಟಿ ಕೊಡ್ದಿತ್ತಿருந்து ಒಡಿಪು ಜಿಲ್ಲಾ ಬ್ಲಾಕ್ ಕಾಂಗ್ರೆಸ್ ಗುರ್ಕಾರ್ಯರು ರಮೇಶ್ ಕಾಂಚನ್ ದುರ್ದಿರು. ಒಡಿಪುದ ಸರ್ಕಾರಿ ಪ್ರವಾಸಿ ಮಂದಿರಡು ಭರ್ಜರಿ ಮಾಸದ ವನಸಾದು ಪ್ರಮೋದ್ ಸಾವಂತ್ ಕೃಷ್ಣ ಮಠಕ್ಕೂ ಭೇಟಿ ಕೊರ್ದು ಪರ್ಯಾಯ ಕೃಷ್ಣಪುರ ಮಠದ ಸ್ವಾಮೀಜಿಯರನ್ನು ಭೇಟಿ ಮಂತದು ಪ್ರಸಾದದ ತಂದಿರು. ಒಡಿಪುದ ಶಾಸಕರು ಮುಖ್ಯಮಂತ್ರಿಯನ್ನ ಒಟ್ಟುಗಿತ್ತಿರು. ಒಡಿಪು ಕೃಷ್ಣ ಮಠಕ್ಕೂ ಅಪಚಾರ ಆತನಿಂದ ಆರ್ಪಂಡಿರು. ಈ ದುಂಬುದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಮಾಸದ ಮಾಸ ಮಲ್ತದ ದೇವಸ್ಥಾನಗೂ ಪೋತಿருந்து ಬಿಜೆಪಿ ರಾಜ್ಯದೊರ್ಮಿಡು ಮಿತ್ತು ತೀರ್ತು ಮಲ್ತದನ್ನು ನೇಂಪು ಮಲ್ತನ್ನ ರಮೇಶ್ ಕಾಂಚನ್ ಬಿಜೆಪಿ ನಾಯಕರು ಮಾಸದ ಮನಸ್ಸು ಮಲ್ತದ ದೇವಸ್ಥಾನಗೂ ಪೋಲಿಯ ನಿಕ್ಲೆಗೊಂಜಿ ನಿಯಮ ಎಂಕ್ಲೆಗೊಂಜಿ ನಿಯಮ ಸರಿಯ ಊರುಗೂ ಬುದ್ಧಿ ಪಂಪುನ ದುಂಬು ನಿಕ್ಲು ಅವಿನ ಪಾಲನೆ ಮಲ್ಪಲೆ ಅನಾಚಾರ ಅತ್ಯಾಚಾರ ಭ್ರಷ್ಟಾಚಾರಡು ಮುರ್ಕುನಕ್ಲು ಕಾಂಗ್ರೆಸ್ಗೆ ಬುದ್ಧಿ ಪಂಪುನ ಅಗತ್ಯ ಇಜ್ಜಿ ಈ ಬಗೆಟ್ ಬಿಜೆಪಿ ರಾಜ್ಯ ನಾಯಕರು ಮೌನದಾಯಿ
ಒಡಿಪು ಶಾಸಕರು ರಘುಪತಿ ಭಟ್ ಉತ್ತರ ಕೊರಡೊಂದು ಒಡಿಪು ಬ್ಲಾಕ್ ಕಾಂಗ್ರೆಸ್ ಗುರುಕಾರ್ಯ ರಮೇಶ್ ಕಾಂಚನ್ ಒತ್ತಾಯ ಮಲ್ತೇರು. ಗೋವಾದ ಮುಖ್ಯಮಂತ್ರಿಗಳು ಉಡುಪಿಗೆ ಬಂದು ಕೃಷ್ಣ ಮಠಕ್ಕೆ ಭೇಟಿ ಕೊಡುವ ಮುಂಚೆ ಪ್ರವಾಸಿ ತಂಗುದಾಣ IB ಊಟದ ವ್ಯವಸ್ಥೆಯನ್ನು ಏರ್ಪಡೆ ಮಾಡಲಾಗಿದೆ. ಈ ಸಂದರ್ಭದಲ್ಲಿ ಭರ್ಜರಿ ಮಾಂಸಾಹಾರ ಊಟವನ್ನು ಸೇವಿಸಿಕೊಂಡು ಅವರು ದೇವಸ್ಥಾನ ಕೃಷ್ಣ ಮಠಕ್ಕೆ ಹೋಗಿದ್ದಾರೆ. ಇದು ಎಷ್ಟರ ಮಟ್ಟಿಗೆ ಸರಿ? ಅಥವಾ BJPಯವರು ಬೇರೆಯವರಿಗೆ ಹೇಳುವಂಥ ಪದ್ಧತಿ ಭಾಳಷ್ಟು ಪ್ರಾಯಶಃ ಮಾಜಿ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ ಅವರಿಗೆ ಅಥವಾ ಕಾಂಗ್ರೆಸ್ ಅವರಿಗೆ ಟೀಕೆ ಮಾಡುವಂಥ ನೈತಿಕತೆ ಇವರಿಗಿದೆಯಾ? ಇವರು ಬೇರೆಯವರಿಗೆ ಕೈ ತೋರಿಸೋ ಬದಲು ಇವರು ಏನು ಮಾಡಬೇಕು, ಏನು ಮಾಡಿದೆ ಸರಿ, ಏನು ಮಾಡಿದೆ ತಪ್ಪು ಎಂಬುದು ಇವರು ಅರ್ಥ ಮಾಡ್ಕೊಳ್ಬೇಕು, ಮತ್ತು ಬೇರೆಯವರಿಗೆ ಬುದ್ಧಿ ಹೇಳುವಂಥದ್ದು. ಇವತ್ತು ಸಿದ್ದರಾಮಯ್ಯ ನಾನ್ ವೆಜ್ ತಿನ್ಕೊಂಡು ಮಠಕ್ಕೆ ಹೋಗಿದ್ದಾರೆ, ದೇವಸ್ಥಾನಕ್ಕೆ ಹೋಗಿದ್ದಾರೆ ಅಂತಾರೆ. ಇವರು ಏನು ಮಾಡಿದ್ದಾರೆ? ಇವರಿಗೆ ಸಿದ್ದರಾಮಯ್ಯ ಅಥವಾ ಕಾಂಗ್ರೆಸ್ಸಿಗೆ ಹೇಳುವಂಥ ನೈತಿಕತೆ ಇವರಿಗಿದೆಯಾ? ಇವ್ರ ನೈತಿಕತೆಯನ್ನು ಇಟ್ಕೊಂಡು ಮಾತಾಡಬೇಕು. ಇವರೇ ದಾರಿ ತಪ್ಪಿಕೊಂಡು ಇವರು ಮಾಡುವಂಥ ಅನಾಚಾರ, ಇವರು ನಾನ್ ವೆಜ್ ಅಥವಾ ಮಾಂಸಾಹಾರವನ್ನು ತಿಂದ್ಕೊಂಡು ದೇವಸ್ಥಾನಕ್ಕೆ ಹೋಗಿ ಇನ್ನೊಬ್ಬರಿಗೆ ಟೀಕೆ ಮಾಡುವಂಥ ನೈತಿಕತೆ ಇವರಿಗಿಲ್ಲ. ಪ್ರಾಯಶಃ ಇವರು ಇನ್ನು ಮುಂದೆ ಆದರೂ ಇವರ ಬುದ್ಧಿಗಳನ್ನು, ಇವರ ನೇಚರನ್ನು ಸರಿ ಮಾಡಿಕೊಂಡು ಇನ್ನೊವರಿಗೆ ಬೇರೆಯವರಿಗೆ ಬುದ್ಧಿ ಹೇಳಲಿ ಅಂತ ಹೇಳಲಿಕ್ಕೆ ಬಯಸ್ತೇನೆ. ಕರೆನ 2 ವರ್ಷ ಆದಾಯ ಇಜ್ಜಂದಿನ ಕಾರಣ ಕಷ್ಟ ಆತಂಡು ಇಲಾಖೆಡ್ ಕಾಸು ಜಮೆ ಅನಗ ಸಂಬಳ ಕೊರೊಂದಿತ್ತ ಅಂಡ ತಾನು ಗುರುಕಾರ್ಯ ಆಯ್ಬೊಕ್ಕ ತಿಂಗೊಲ್ದ 1ನೇ ತಾರೀಕಿಗೆ ಸಂಬಳ ಪಟ್ಟಿರ ಕ್ರಮದ ತೊಂದಾಂದು ಕರ್ನಾಟಕ ರಾಜ್ಯ ರಸ್ತೆ ಸಾರಿಗೆ ನಿಗಮ ಕರಾರ ಸಾನಿದ ಗುರುಕಾರ್ಯರು ಎಂ ಚಂದ್ರಪ್ಪ ಕುಡ್ಲಾಡು ತೆರಿಪಾದಿರು. ಕರ್ನಾಟಕ ರಾಜ್ಯ ರಸ್ತೆ ಸಾರಿಗೆ ನಿಗಮ ಕರಾರ ಸಾನಿ ಸಂಸದ ಗುರುಕಾರ್ಯರು ಎಂ ಚಂದ್ರಪ್ಪ ಅಂಗರೆ ಕುಡ್ಲ ಬಿಜೈದ KSRTC ಬಸ್ ಸ್ಟ್ಯಾಂಡ್ ಒತ್ತು ವಿಭಾಗಾಧಿಕಾರಿನ ಆಫೀಸಿಡ್ ಸುದ್ದಿಕೂಟುಡು ಪಾತಿರ್ದು ಕರಿನ 2 ವರ್ಷ ಆದಾಯ ಇಜ್ಜಂದಿನ ಕಾರಣ ಕಷ್ಟ ಆದಿತ್ತಂಡು ಈ ನಡುಟು ಕಾರ್ಮಿಕರನ ಪ್ರತಿಭಟನೆ ಆದಾಯಗೂ ಬೊಕ್ಕಲಾತು ಪೆಟ್ಟು ಪಾಡ್ದಿತ್ತಂಡು ಇಲಾಖೆಡ್ ಕಾಸು ಜಮೆ ಅನಗ ಸಂಬಳ ಕೊರೊಂದಿತ್ತ ಅಂಡ ತಾನು ಗುರಿಕಾರ್ಯ ಆಯ್ಬೊಕ್ಕ ತಿಂಗೊಲ್ದ 1ನೇ ತಾರೀಕಿಗೆ ಸಂಬಳ ಪಟ್ಟಿರ ಕ್ರಮದ ತೊಂದು ಪಂಡಿರು. ಸಾರ್ವಜನಿಕರಿಗೆ ಸಮಸ್ಯೆ ಯಾರ ಬಲ್ಲಿಂದ ಎಂಗಳು ಟಿಕೆಟ್ ಬೆಲೆ ಏರಾದಜ ಅಂಡ ಖರ್ಚು ಹೆಚ್ಚಾತಂಡು ಆಯಿಲ್ ಬಿಲೆ ಸ್ಪೇರ್ ಪಾರ್ಟ್ಸ್ ಇಂಚ ಮಾತ ಬಿಲೆಲ ಏರ್ ನಡೆದವರ ಬಿಲೆ ಏರ್ತೆ ಅಗತ್ಯ ಮಲ್ಪೊಡಾತಂಡು ಕಾರ್ಮಿಕರನ ಬೇಡಿಕೆಲೆಡಿ ಹೆಚ್ಚಿಗೆ ಮಾತ ನಡಪಾದು ಕೊಡ್ತ ನಮ್ಮ ನಿಷ್ಠದ ಬೇಲೆದ ಕ್ಲೆಡ್ದವರ ಇತ್ತೆ ಸರ್ಕಾರಗೂ 22,50,50 ಲಕ್ಷ ರೂಪಾಯಿ ಆದಾಯ ಬರೊಂದುಂಡು ಚಂದ್ರಪ್ಪ ಪಂಡಿರು. 1,30,000 ಜನ ಇತ್ತೆ ಕರಾರ ಸಾನಿ ಸಂಸ್ಥೆ ಬೇಲೆ ಮಲ್ಪುವಿರು ಹೊಸ ಬಸ್ ದೆಪ್ಪೆರೆ ಸರ್ಕಾರ ಒಪ್ಪಿಗೆ ಕೊಡ್ತುಜಿ ಆಜು ನಡೆದು ಹೆಚ್ಚ ಹೊಸ ಬಸ್ಸುಲಿನ ಬೇಗದೆ ತನ್ನುವ ಒಟ್ಟಿಗೂ 5 ಓಲು ಸ್ಲೀಪರ್ ಬಸ್ಸುಲದ ತೊಂದರೆ ಉಲ್ಲ 5 ಎಲೆಕ್ಟ್ರಾನಿಕ್ ಬಸ್ಸುಲಿನ ತೊಂದು ತಿಂಗೊಲ್ದ ಕೂಡ ಈ ಬಸ್ಸುಲಿನ ಪಿದಾಡ್ಪಾಂಡು ಪಿರ 205 ಎಲೆಕ್ಟ್ರಾನಿಕ್ ಬಸ್ಸುಲಿನ ಪಾಡಿರ ಕ್ರಮದ ತೊನ್ನುವ ನನದ ದಿನಕಡೆ ಭಾರತ ಸರ್ಕಾರದ ಸೂಚನೆ ದಂಚ ತೈಲ ಪಾಡ್ದು ಬುಡುಪುನ ಬಸ್ಸುಲಿನ ಪೂರ ಉಂತಾದ ಎಲೆಕ್ಟ್ರಾನಿಕ್ ಗಾಡಿಲಿನ ಬುಡುಪುಣೊಂದು ಎಂ ಚಂದ್ರಪ್ಪ ಪಂಡೀರ್. ಎಂಪ್ಲಾಯೀಸ್ ಸ್ಯಾಲ್ರಿ ಇರ್ಬೋದು, ಬೇರೆ ಬೇರೆ ಬೆನಿಫಿಟ್ಸ್ ಕೊಡ್ತಕ್ಕಂಥದ್ದು ಇರ್ಬೋದು, ಎಲ್ಲ ರೀತಿಯ ಕೆಲಸ ಮಾಡ್ತಕ್ಕಂಥದ್ದು ಮಾಡ್ತಾಯಿದ್ವಿ. ನಮ್ಮ ಓವರಾಲ್ ರಾಜ್ಯದಲ್ಲಿರ್ತಕ್ಕಂಥ ಬಸ್ಸಸ್ಸು 30,000, 1,30,000 ಜನ ಎಂಪ್ಲಾಯೀಸ್ ಇದ್ದಾರೆ. ಅದರಲ್ಲಿ ನಮ್ಮದೊಂದು ನಿಯಮ ಇದೆ, 9 ಲಕ್ಷದ ಮೇಲೆ ಯಾವುದೇ ಸರ್ಕಾರಿ ನಮ್ಮ ಸಂಸ್ಥೆ ಬಸ್ಸುಗಳು ಓಡಿಸ್ಬಾರ್ದು ಅಂತ. ಈ ಕರೋನಾ ಇಂಥ ಎಲ್ಲ ಸಮಸ್ಯೆ ಬಂದ ಮೇಲೆ ನಾವು ಸ್ವಲ್ಪ ಹೆಚ್ಚಿಗೆ ಆಗಿರ್ತಕ್ಕಂಥ ಬಸ್ಸುಗಳನ್ನು ರೀಕಂಡೀಷನ್ ಮಾಡಿ ಸಾರ್ವಜನಿಕ ತೊಂದರೆ ಆಗದಂಥ ರೀತಿಯಲ್ಲಿ ನಾವು ಮಾಡ್ತಾಯಿದ್ದೀವಿ. ಇನ್ನು ಸ್ವಲ್ಪ ದಿವಸ ಮಾನ್ಯ ಮುಖ್ಯಮಂತ್ರಿಗಳು ನಮ್ಮ ಭರವಸೆ ಕೊಟ್ಟಿದ್ದಾರೆ. ಸುಮಾರು 650 ಹೊಸ ಬಸ್ಸುಗಳನ್ನು ಖರೀದಿ ಮಾಡ್ತೀವಿ, ಒಂದು 50 ಓಲೋ ಬಸ್ ಖರೀದಿ ಮಾಡ್ತೀವಿ. ಈಗ ಹೊಸದಾಗಿ ಸ್ಲೀಪರ್ ಕೋಚ್ ಬಿಟ್ಟಿದ್ದಾರೆ. ಈ 15ನೇ ತಾರೀಕು ಸ್ಯಾಂಪಲ್ ಬಸ್ ಬರುತ್ತೆ. ಇನ್ನು 1 ತಿಂಗಳೊಳಗೆ ರಾಜ್ಯದಲ್ಲಿ ಎಲೆಕ್ಟ್ರಿಕ್ ಬಸ್ಸು ಬಿಡ್ತಕ್ಕಂಥ ಕೆಲಸ ನಾವು ಮಾಡ್ತೀವಿ. ಅದ್ರ ಜೊತೆಗೆ ಇನ್ನೂ 300 ಎಲೆಕ್ಟ್ರಿಕ್ ಬಸ್ಸು ಖರೀದಿ ಮಾಡಲಿಕ್ಕೆ ಈಗಾಗಲೇ ನಾವು ಸರ್ಕಾರದಲ್ಲಿ ಪ್ರಸ್ತಾವನೆ ಸಲ್ಲಿಸಿದ್ವಿ. ಅದಕ್ಕೂ ಕೂಡ ಪರ್ಮಿಷನ್ ಸಿಕ್ಕ ಮೇಲೆ ಇನ್ನೂ 350 ಎಲೆಕ್ಟ್ರಿಕ್ ಬಸ್ಸು ಈ ರಾಜ್ಯದಲ್ಲಿ ನಮ್ಮ KSRTCಯಿಂದ ಓಡಿಸ್ತಕ್ಕಂಥ ಕೆಲಸ ಮಾಡ್ತಾಯಿದ್ವಿ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನಿಲೆಟ್ ಗುರುವಾರ ಮಧ್ಯಾಹ್ನ 2 ಗಂಟೆಗೆ ಸುರತ್ಕಲ್ ಗೋವಿಂದಾಸ್ ಕಾಲೇಜ್ ಸಿರಿ ಚಾವಡಿ ಪುರಸ್ಕಾರ ತುಳು ಬೂಕ್ಲಿನ ಭಂಡಾರ ಬೊಕ್ಕ ಇಲ್ಲ ಇಲ್ಲಾಗ ತುಳು ಲಿಪಿ ಪಟ್ಟಣ ಕಾರ್ಯಕ್ರಮ ನಡಪಂಡು ಹಿಂದೂ ವಿದ್ಯಾದಾಯಿನಿ ಸಂಘದ ಸುರತ್ಕಲ್ದ ಕಾರ್ಯಂತಿರು ಶ್ರೀರಂಗ ಪೊಸಬುಟ್ಟು ಉದಿಪನ ಮಲ್ಪುನ ಕಾರ್ಯಕ್ರಮಟು ಬೈಕಂಪಾಡಿ ರೋಟರಿ ಕ್ಲಬ್ದ ಗುರ್ಕಾರ್ಯರು ಅಶೋಕ್ ಎನ್ ಸುರತ್ಕಲ್ ಬೂಕ್ದ ಭಂಡಾರ ಉದಿಪನ ಮಲ್ಪು ಇருந்து ಅಕಾಡೆಮಿದ ಪ್ರಕಟಣೆ ತಿರಿಪಾದಲು. ಇತ್ತೆ ಕೂಡರ ಮುಖ್ಯಾಂಶಗಳು. ಕುತ್ತಿತ್ತೂರು MRPL ಟೌನ್ಶಿಪ್ ಉಜ್ವಲ ಯೋಜನೆ ಈ ಶ್ರಮ ಕಾರ್ಡ್ ಪಟ್ಟಣ ಕಾರ್ಯಕ್ರಮ ಫೈಬರ್ ಸಿಲಿಂಡರ್ ಒದಗಾಯರ ಚಿಂತನೆ ಕೇಂದ್ರದ ಪೆಟ್ರೋಲಿಯಂ ಬೊಕ್ಕ ನೈಸರ್ಗಿಕ ಅನಿಲ ಖಾತೆ ರಾಜ್ಯ ಮಂತ್ರಿ ರಾಮೇಶ್ವರ ತೆರಿ. ಸುರತ್ಕಲ್ ಟೋಲ್ ಗೇಟ್ ದೆಪ್ಪೈರ ಕೀರ್ದ ಕಾರ್ಯಾಚರಣೆಗೆ ನಿರ್ಧಾರ ಮುಲ್ಕಿ ತಾಲೂಕು ಮಟ್ಟದ ಸಮಾನ ಮನಸ್ಸದ ಸಂಘಟನೆಯ ಸಭೆ.
ನಾನು ಗುರುಕಾರರ ಇಬೊಕ್ಕ ತಿಂಗೊಲ್ದ 1ನೇ ತಾರೀಕಿಗೆ ಸಂಬಳ ಪಟ್ಟಿರೆ ಕ್ರಮದ ತಂದುಂಡು ಕುಡ್ಲಡ ಕರಾರ ಸಾನಿ ಸಂಸದ ಗುರುಕಾರಿ ಎಂ ಚಂದ್ರಪ್ಪ ತಾಟೆ ಬೊಕ್ಕ ಬೊಟ್ಟಿ ಮಾರಿ ಎರುಕಲಿನ ಪೆರ್ಮೆದ ಯಜಮಾನಿರು ಕಂಬಳದ ಸಾಧಕರು ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿ ನನ್ನ ಒಂಜಿನೆಂಪು ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನಲಾತ ಸುದ್ದಿ ಬೊಕ್ಕ ಮನರಂಜನೆಗಾತು ಒಂದು ಪ್ಲೇ ನಮ್ಮ ಕುಡ್ಲ 24/7 ಸೊನ್ನೆ